ಸ್ವಸಹಾಯ ಸಂಘ, ಪ್ರಗತಿ ಬಂಧು ಯೋಜನೆ, ಗ್ರಾಮಾಭಿವೃದ್ಧಿ ಯೋಜನೆ, ಬೇತೆ ಬೇತೆ ನಮ್ಮನೆದ ಪುನರುಡುಪುನಂಚಿನ ಸ್ವಸಹಾಯ ಸಂಘದ ಘಟಕಗಳು ಇಂದೆತ್ತ ಚಟುವಟಿಕೆ ನಮೂನೆ ಪನ್ಪುನೆಯನ್ನು ಎಕಡೆ ಚಂದ್ರಣ್ಣಲ ಸಂತೋಷಣ್ಣಲ ಬರೀ ಅಭಿಮಾನೋಡು ಪಂಡೇರು. ಕೆಲವು ಉದಾಹರಣೆಯನ್ನು ಕುರಿತು ಪಂಡೇರು. ಎಂಚ ಪರಿವರ್ತನೆ ಸ್ಪಷ್ಟವಾದ ತೋಜುಂಡು ಪನ್ಪುನೈಕ ಅಕಲು ಗುರ್ತ ಮಲ್ತದ ಅರ್ಥ ಮಲ್ತದ ತಿರಿಪಾಯರು ಅಂದು ಪರಮ ಸತ್ಯವು. ಒಂಜಿ ಕಾಲೋಡು ಚಂದ್ರಣ್ಣ ಗೊತ್ತುಪ್ಪು ಏತೋ ಸಮಾರಂಭ ಆನಗ ಆಂಜೋ ನಕಲಿ ಎದುರುಕೊಂಡರೆ, ಪುಂಜೋ ನಕಲಿ ಪಿರಾವು ಕೊಂಡರೆ, ಅಣ್ಣರ ನಕಲಿಗೆ ಸುರು ಮಾನ, ಅಕ್ಕ ನಕಲಿ ಪಿರಾವು ಅವಳ ಜಾಗ ಇತ್ತ ನಿಜನ ಉಂತುದು ತುಯರೆ. ಈ ಸಭೆನವರ ತೂಲೆಗೆ ನಮ್ಮ ಶೆಟ್ರು ಮಾತ್ರ ಎದುರುಕೊಳ್ತೀವಿ ಅಣ್ಣರು ಬೊಕ ಮಾತ ಅಣ್ಣ ನಕಲಿ ಪಿರಾವು ಕೊಳ್ತೀರು ಪಂಡ ಯಾನು ಇನ್ನೊಂದು ಶುಭ ಲಕ್ಷಣ ಅಂದೆ ಪನ್ಪೆ ದಯ ಪಂಡ ಒಂಜಿ ಕಾಲೋಡು ಅಕ್ಕ ನಕಲು ಅಕಲು ಇತ್ತದ ದಾದ ಆಯರೆಜ್ಜಿ ಪತ್ತೆಟ್ಟು ಒಂಜಿ ಪನ್ಪುನ ಲಕ್ಕ ಪರಿಗಣನೆ ಇತ್ತಿನವಳು ಇನಿ ಅಕಲಿತ್ತದೇ ಆಪುಂಡು ಪನ್ಪುನಂಚಿನ ಲೇಸುಲು ಪಾಕ ಉಂಡು. ಐಟಿ ಈ ಸ್ವಸಹಾಯ ಸಂಘಲ ಒಂಜಿ ಸ್ವಸಹಾಯ ಸಂಘಗ ದಾಯ ಸೇರೋಡು ಒಂದು ಪಂಡ ದಿಂದೆ ಜನಕಲು ಕೊರಪುನ ಕಾರಣದಾದ ಗೊತ್ತುಂಡೆ ಸುಲಭಡು ಲೋನು ತಿಕ್ಕೊಂಡು ಉಂಡು. ತಕ್ಷಣಕ್ಕೆ ದಾದಾಂಡ ಆವಡಿತ್ತಿನ ಲೋನು ಅಥವಾ ಅವು ದಾಯ ಸ್ವಸಹಾಯ ಸಂಘ ಸೇರಿದಾರೆ ಅವು ದಾದ ಆದರ್ಶದ ಪಾತ್ರಲ್ಲ ಪನಡು ಮೂರು ಸಭೆಟ್ ಆ ಬಾಕಿಲ್ ಹಿಡಿದು ಪಿದಾಯಿಲೆತ್ತದು ಸರಿಟ್ಟು ಬಲ್ಲಿ ಸ್ವಸಹಾಯ ಸಂಘದ ದಾದಕ್ಕೆ ದಾಯ ಸೇರಿದಾರನ್ನು ಕೆಂಡ ಅಕಲು ಪನ್ಪುನಿ ಸುಲಭಡು ಲೋನು ತಿಕ್ಕೊಂಡು ಅಂದು ಒತ್ತೊಂಡ ಇನಿ ಏತೋ ಇಲ್ಲಡ ಪುನಂಚಿನ ಚಟುವಟಿಕೆಗೂ ಮೂಲಾಧಾರವಾದ ಪುಣ್ಯ ಸ್ವಸಹಾಯ ಸಂಘದಲ್ಲೋನೆ ಏತೋ ಕೈ ಕಟ್ಟದು ಪೋದು ಪುನಗ ಅಣ್ಣೇರ ನಕಲು ಅಂಚಿಂಚಿ ತೂನಗ ಜೋಕೋಲು ಮಿತ್ತದಿರ್ತ ತೂನಗ ಅಕೇರಿಗೆ ತೂಡಾಯಿನೊಂಜಿ ಮೋನೆ ಅಕ್ಕನ ಆರ ಅಡ್ಡೆ ಮುಟ್ಟ ಸುದ್ದಿಯ ಬಂಡದು ಪೂಜೆರು ಐಟು ಲೋನು ತಿಕ್ಕೊಂಡು ಬೊಕ್ಕ ಅಕೇರಿಗೆ ತೊಲೆ ಎಲ್ಲ ಸಗಾಯ ಅಂದೊಂಜಿ ಇತ್ತುಂಡು ನೈಕೆ ದುಂಬುದ ಕಾಲಡೆ ಸಂಗ್ರಹ ಬುದ್ಧಿ ಅಕ್ಕನಕಳ್ಳ ಜಾಸ್ತಿ ಉಪುನಿ ಅಂಚಾದ ಅಕಲು ಅಕೇರಿಗೆ ಪೊಲ ಪುನಗ ಐಡ್ದು ಉಂತಿನ ಬೇಲೆ ದುಂಬರಿನ ಉದಾಹರಣೆ ಬೋಡಿತಿನ ಆತು ಉಂಡು. ಅಂಚಾದ ಅವನಿಗೆ ಆಪತ್ ಬಾಂಧವ ಯೋಜನೆ ಅಂಡ ನಮ್ಮ ಭಾರಿ ಸ್ಪಷ್ಟವಾದ ಎಣ್ಣೋಡು ಈ ಸ್ವಸಹಾಯ ಸಂಘ ಸಂಸ್ಕಾರ ಬೊಕ್ಕ ಸಂಬಂಧದ ಕೂಡುವಿಕೆಗೂ ಮಲ್ಲ ಕಾರಣ. ಏತೋ ಅಪರಿಚಿತ ನಿರಕರತ್ತ ಜನಕಲು ಅಕ್ಕನಕಲು ಅಣ್ಣರ ನಕಲ ಪರಿಚಯದ ಅಂತಿನಕಲ್ಲ ಸ್ವಸಹಾಯ ಸಂಘಡು ಒಟ್ಟು ಸೇರಿಯರು. ಇಲ್ಲಿ ಸುತ್ತಮುತ್ತ ಮಾತರ ಅಕಲಿಂಗ್ಲ ಸಂಗಡ ಉಳ್ಳೇರಿ ಅಕಲಿಂಗ್ಲ ಸಂಗಡ ಉಳ್ಳೇರಿ ಪನ್ಪುನ ಮುಟ್ಟ ಕೊಂಚ ಆತ್ಮೀಯತೆ ಅವು ಪ್ರಸಾರ ಒಂದು ಬರ್ತದೆ ಬೊಕ್ಕ ಆ ಸಂಬಂಧ ನನ್ನ ದುಂಬುಗು ದಾಂಟೋಡಾಯಿನವುಲ ಭಾರಿ ಮುಖ್ಯ. ನಾನು ಪಂಡೆ ತುಲೆ ಸ್ವಸಹಾಯ ಸಂಘಗೂ ಲೋನು ದಿಪ್ಪುವರೊಂದು ದಿಂಜ ಲೋನು ಸಾಲನ ನಿಖಲು ತುಂಡ ಅಕ್ಕನಕಲು ಅಕ್ಲಿಗೋಸ್ಕರ ದಿತ್ತಿನ ದಿಂಜ ಕಡಿಮೆ ಈ ದುಂಬಿತ್ತಿನ ದಾನೋ ಇಂಕೊಂದು ಹೊಸ ನೆಕ್ಲಿಸ್ ಮಲ್ಪೆರಗೋಸ್ಕರ ಲೋನ್ ಮಲ್ಪುನಿ ಹೊಸ ಸಾರಿಗೋಸ್ಕರ ದೀಪಾವಳಿ ಬತ್ತನ ಮಾರ ಒಂಜಿ ಸಾರಿ ಆವಡು 2000 ಇವತ್ತು ಮುಂಜೆ ಕಾಂಡ್ರ ಒಂಜಿ ಹೊಸ ಅತಿಯಾನ ಎಣ್ಣಿನಾಥ ಮಟ್ಟದ ಒಂಜಿ ಸಾರಿ ಬೋಡು ಪನ್ಪುನ ಕಾರಣ ಈ ದುಂಬಿತ್ತು ನಾಡು ಇತ್ತೆ ಅಕ್ಕನಕಲು ಲೆಕ್ಕಾಚಾರ ಮಂತ ಅಣ್ಣರು ಚೆನ್ನಕೇಶವಣ್ಣ ಲೆಕ್ಕಾಚಾರ ಮಂತ ತುಂಡ ಐಟ್ ದಾಯ ಲೋನ್ ಒಂದು ಕೇಂದ್ರ ದಿಂಜ ಇಲ್ಲು ಜೋಕುಲ್ನ ವಿದ್ಯಾಭ್ಯಾಸ ಇಂಚಿನ ಜವಾಬ್ದಾರಿದ ಬೆಲೆಗೆ ಅದು ನಾನು ಈ ಲೋನು ಪನ್ನಗ ಯಾಪಲ ಒಂಜಿ ಪಾತ್ರೆ ಅಲ್ಲ ಪಾಠ ಮಲ್ಪುನಗ ಜೋಕುಲ್ಡಲ ಪನ್ಪುನ ಉಂಡು ಪಪ್ಪ ಎಲ್ಲೆ ಪೋನಾಗ 2011 ಪೋಯರ ಬಂತೇರು ಕಾಲೇಜಿಗೆ ಪಪ್ಪ ಉಲೈ ಪೋಯರು ಅಮ್ಮಲ್ಲ ಎತ್ತೇರು ಗುಸು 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 ಅದನ್ನ ಪಾತೇರಿಯರು ಮತ್ತೆ ಬರ್ತನ 2000 ನೋಟು ಕೆಂಪುದ ನೋಟು ಒಂಜಿ ಬತ್ತನ ಬಿದೆ ಮಗಿದಾದ ಎಣ್ಣುವೆ ಎಲ್ಲ ಪಪ್ಪ ಉಲೈದ ಕೋಣೆಡ್ ಅಟ್ಟಿ ಇದ್ದಿರ 1 ಇಂಚ್ ಹೋಯ್ತು ಕಡೆ ನಿಂದು ದಿಂಜ ಜೋಕುಲು ಇಂಚನ ಎಣ್ಣುದ ನಮಗೆ ಗೊತ್ತಿಜ್ಜಿ ಇರು ಕಾಲೇಜಿಗೆ ಬತ್ತು ಕೇಂಡ ನಿಖಲು ಕೇಂಡ ಗೊತ್ತಾಪುಂಡು. ನನ್ನ ತಂದೆ ಕೇಳಿದ್ರೆ ಕೊಡ್ತಾರೆ, ಅವ್ರ ಹತ್ರ ಉಂಟಪ್ಪ, ಅವ್ರ ಎದುರು ತೋರಿಸುದಿಲ್ಲ ಅಷ್ಟೇ. ಇವೇನು ಏನು ಈತೆ ಪನ್ಪುನಿ ಇಲ್ಲದ ಪೊಂಜೋನು ಅಕ್ಕನು ಉಲೈಲೆತ್ತದು ಇರಗಾಯಿನ ಚಿಂತೆ ಉಂಡತ್ತೆ ಆ 2000 ರೂಪಾಯಿಗೆ ಎನ್ನಾಗ ಐನರಡ ಪಂಡರ ಅತ್ತಮ್ಮ 2000ಕ್ಕೆ ಎನ್ನಡಿಜ್ಜಿ ನಿನ್ನಡವಿನಿ ಉಂಡ ಒಂಜಾತ ಚರ್ಚೆ ಅದು ಯಾ ಪನ್ಪುನಿ ನಿಕ್ 2 ಜನ ಲೆಪ್ಪುನಾಗ ಅಯನ್ನ ಲೆಪ್ಪುಲೆ ಎಂದು ಏನ 2000 ರೂಪಾಯಿಗೆ ಎಂಡೇನೋ ಅಯನ್ನ ಲೆಪ್ಪುಲೆ ಅಲೆನ್ನ ಲೆಪ್ಪುಲೆ ಲೆತ್ತದ ಅಯನ ಎದುರು ಚರ್ಚೆ ಮಾಡ್ಪುಲೆ ಆ 2000ಕ್ಕೆ ಪರದಾಡುವ ಸ್ಥಿತಿ ಎರಡಕ್ಕೆ ಎಣ್ಣಿ ಎರಡಕ್ಕೆಂಡ ತಿಕ್ಕುವ ಉಂಬೇನ ಇನ್ನೊಂದು ಅಡವುದೀಕನ ಇಂಚ ಪುರ 2000 ಬರ್ತದ ಮಲ್ಲ ಮೌಲ್ಯ ಮುಟ್ಟ ಅಯನ್ನ ಲೆಪ್ಪುಲೆ ಆ ಲೋನುದ ಚರ್ಚೆಡು ಆ ಬಂಗದ ಚರ್ಚೆಡು ಸಹಭಾಗಿ ಅದು ಪಡ ಅಲ್ಲ ಸಹಭಾಗಿ ಅದು ಪಡು
ಸುರುಟು ನಮ್ಮ ಏರುಪೂರ ಎಂದಿಟ್ಟು ಲೋನ್ ಇದನ ಬ್ಯಾಂಕ್ ಹಿಡಿದಾದಪ್ಪು ಸ್ವಸಹಾಯ ಸಂಘದ ಓವೇ ಅದು ಪಾಡು ಕುಡೋರಿಯಡ ನಿಖಿಲ್ನ ಜೋಕುಲ್ನ ಕಾರಣಗೋಸ್ಕರ ಇಲ್ಲದ ಕಾರಣಗೋಸ್ಕರ ಮಾತಿರ್ಗಳು ಎಡ್ಡಾವಡು ಪಂಪರ ಕಾರಣಗೋಸ್ಕರ ಲೋನು ದೆತ್ತಲ ಅಗತ್ಯವಾದ ನಿಖಿಲ್ ಇಲ್ಲದ ಜೋಕುಲ್ಡ ತೆರಿಪಾನೆ ಏತು ಲೋನ್ ದೈತ ಏತು ವರ್ಷ ಕಟ್ಟೋಡು ತಿಂಗಳು ಏತು ಕಟ್ಟೊಂದುಲ್ಲ ಬೊಕ್ಕ ಆ ತಿಂಗಳು ಕಟ್ಟು ನಂಚಿನ ಲೋನುದ ಕಾಸು ಒಲ್ತು ಬರ್ಪುಂಡು ಐನು ಎರಡು ವಹಿವಾಟು ಮಲ್ತಿದ್ದೀರಿ ಎರಡಕ್ಕೇಂದೇರಿ ಒಯ್ನ ಅಡವು ದೀತಿಯರು ಅಮ್ಮನೊಂಜಿ ಬಳೆನು ಆನಿ ಒಂಜಿ 3 ವರ್ಷ ದುಂಬು ದೀತಿನ ಬ್ಯಾಂಕ್ ನನ್ನಲ್ಲಿ ಅವಳೇ ಉಂಟು ಜೋಕ್ಲೆ ಗೊತ್ತೇಜಿದು ಯಾನಿ ಅಪ್ಪಲ ಪನ್ಪುನುಂಡು ಇಲ್ಲಾಡು ಒಂಜಿ ಬಿರಿಯಾನಿ ಮಲ್ತನ ಇನ್ನು ಐತಾರ ತುಲೆ ಬಯ್ಯ ಬಿರಿಯಾನಿದ ಪ್ಲಾನ್ ಆದುಪ್ಪು ಬಿರಿಯಾನಿ ಮಲ್ತನ ಆ ಬಿರಿಯಾನಿಗೆ ಏತು ಖರ್ಚಾತನು ಏತು ಪೊರ್ತಾತನ ಐನ್ಲ ಜೋಕುಲ್ಡ ಪನೋಡು ಈ ತುಲಪ ಯಾನಿ ಒಂಜಿ ಕಾಂಡೆ ಪಿದಾಡ್ದೆ ಈತ ಖರ್ಚಾತನು ಇಂದು ಆತನು ತಿಂಪುನ ತೆನಸು ಒಳ್ತು ಬತ್ತಲು ಏರು ಕನೆಯರು ಏರು ಕಾಸು ಕೊರಿಯರು ಗೊತ್ತಾವಳು ಅಲ್ತುಡ್ದು ಬತ್ತದು ಇಲ್ಲದ ಮಲ್ತಿನ ಬೇಲೆಗೆ ಮಲ್ತಿನ ಇಜಿನ ಇಂಚ ವಿದ್ಯಾಭ್ಯಾಸಕ್ಕೆ ಭರವಸರವಗು ಮಲ್ತಿನಂಚಿನ ಲೋನ್ ಎತ್ತಂದು ಗೊತ್ತಾವಳು ಇಂಚ ಗೊತ್ತಾಂಡ ಆ ಜೋಕ್ಲೆಗೆ ಕಾಸು ಎಂಚ ಉತ್ಪತ್ತಿ ಆಪುಂಡು ಗೊತ್ತಾಪುಂಡು ಏತ್ತು ಇಲ್ಲದ ಕ್ಲೇ ಬಂಗೊಂಡು ಯಾನೊಂಜಿ ಕೇನೋಡ ಬೊಡ್ಚಾ ಪನ್ಪನಿತ ಬಗ್ಗೆ ವಿವೇಕ ಹುಟ್ಟುಂಡು ಈ ಕಾಸು ಎಂಚ ಬರ್ಪುಡೊಂದು ಗೊತ್ತಾಣ ಏತ್ತು ಪರದಾಡುವೆರು ಮುಕ್ಕುಳೊಂದು ಗೊತ್ತಾಣ ನನ್ನವರ ಕೇನೇರು ಅಂತ ಆಲೋಚನೆ ಮಲ್ಪೆ ಇನ್ನು ಭಾರಿ ಮುಖ್ಯ ಅಂಚಾದು ದಯ ಮಲ್ತದು ಎಂಕಲ್ನ ಕಷ್ಟ ಜೋಕ್ಲೆಗೆ ದಾಯಗಪ್ಪ ಗೊತ್ತಾಪು ನಿಂದು ಆ ಔದಾರ್ಯತ ಅಕ್ಲೆಗೆ ಮಲ್ಪನ ಅನ್ಯಾಯ ಎಂಕಲ್ನ ಈ ಪೇರೆಂಟ್ಸ್ ಮೀಟಿಂಗ್ ಅನಗ ಟೀಚರ್ ನಕಲು ಬರ್ತದೆ ಎದುರು ಪೇರೆಂಟ್ಸ್ ಕುಲ್ಲಾಂಡ ಪೇರೆಂಟ್ಸ್ ಒಂಜಿ ಪನ್ಪುನುಂಡು ಎಂಗ್ಲೇ ಪುರ ಕಲ್ಪೆರದಿಂಜ ಉಮೇದಿತ್ತಂಡು ಅಪಗ ಕಲ್ಪನ ಒಲ್ತು ಸರ್ ಏತ್ತು ದೂರ ನಡತ್ತು ಪೋಡಿತ್ತುಂಡು ಏತ್ತು ಬಂಗ ಅಂದು ಏತೋ ಸಲ ಇಂದು ಸುಳ್ಳುಲ ಬೊಕ್ಕ ಎಂಕಿಲ ಗೊತ್ತಾಯಿಲ್ಲ ಎಂಕ್ಲೆ ಕಲ್ಪರೆ ಉಮೇದಿತ್ತು ಅಪಗ ಶಕ್ತಿಜಿ ಉಮೇದಿತ್ತನೆಲ್ಲ ಮುಕುಲು ಗುಡ್ಡ ತಿರ್ಗೆರೆ ಸಾದಿ ತಿರ್ಗೆರೆ ಓದ್ತೀವಿ ಅಂಡ್ ಇತ್ತದ ಜೋಕ್ಲೆಗೋ ಬಲಿಯರಾಫ್ ಜೆ ಅದಕ್ಕೋಸ್ಕರ ಆಂಡಲ ಏತೋ ಬದುಕುಡಂದು ಒತ್ತೋನುಗ ಆದು ಪೋದಾನು ಆಂಡ ನಿಖಿಲ್ನ ಜೋಕ್ಲೆಗೆ ಅಂಚ ಪನ್ಪುನ ಅವಕಾಶ ಇಜ್ಜಿ ಎಂಗ್ಲೆಗ್ ದಿಂಜ ಕಲ್ಪುನ ಅವಕಾಶ ಇತ್ತನ ಪಾಪಗ ಎತ್ತು ಬಂಗ ವರ್ಕೌಟ್ ಅವಂದ್ರೆ ಔಟ್ಡೇಟೆಡ್ ಐನ ರೀಸನ್ ಅವು ಅಂಚ ಬಂಡ ಲೋಕ ತೆಲಿಪುಂಡು ಟೀಚರ್ಲ ತಿಳಿಪೇರು ಊರುದಕ್ಲ ತಿಳಿಪೇರು ದಯ ಬಂಡ ₹1 ಖರ್ಚು ಮಲ್ಪ ಅಂದ್ರೆ ಇನಿ ಕಲ್ಪುನ ರಡ್ಡ ಅವಕಾಶ ಉಂಡು ಒಂಜಿ ಸಾವಿರದ ಈ ಸಂಘ ಸಂಸ್ಥೆ ಒಂಜಿ ಪತ್ರ ಬರೆಂಡ ಸಹಾಯ ಮಲ್ಪೇರಕಲು ಇಡೀ ದತ್ತುವೆದೆ ತೊನುವರು ಬಿಡಿತಲ್ಲ ಅಂಚ ಅದು ವಿನಾಕಾರಣ ಮೂರು ವರ್ಕೌಟ್ ಆಪುಜಿಲು ಬನ್ಪುಲಿ ಆ ಕಾರಣಗಾತ್ರ ದಯ ಮಲ್ತದು ಒಂಜಿ ವಿದ್ಯಾಭ್ಯಾಸದ ಪಿರವು ಒಂಜಿ ಕಲ್ಪಾಟಿಗೆ ದಪ್ಪಿರವು ಒಂಜಿ ಇಲ್ಲದ ಪಿರವು ಎತ್ತು ಶ್ರಮ ಉಂಡು ಪನಪನ ತೆರಿಪಾಲೆ ಬಂಗ ಗೊತ್ತಿತ್ತದೇ ಬಿಳೆಯಾಡು ಅಪಾಂಡ ಮಾತ್ರ ಇಲ್ಲಡು ಈ ಅರಿ ಎಂಚ ಬುಳೆ ಪೇರು ಬಾರ ಎಂಚ ಆಪುನೊಂದು ಗೊತ್ತಾಂಡ ಮಾತ್ರ ಎಂಚ ತಿನ್ನೋಡು ಎಂಚ ವೇಸ್ಟ್ ಮಲ್ಪರ ಬಲ್ಲಿ ಪನ್ಪುನ ಪರಿಜ್ಞಾನ ಬರ್ಪುನ ಅಂಚನೆ ಕಾಸು ಎಂಚ ಉತ್ಪತ್ತಿ ಆಪುನೊಂದು ಗೊತ್ತಾಂಡ ಮಾತ್ರ ಎಂಚ ಇಲ್ಲಿ ಬಳಸೋಡು ಪನ್ಪುನೈತ ಬಗ್ಗೆ ವಿವೇಕ ಪುಟ್ಟು ಇದು ಅಗತ್ಯವಾದ ತೆರೆಯೋಡಾಯಿನವು ರಡ್ಡನೆ ವಿಚಾರ ಯಾನು ದಿಂಜ ವಿಸ್ತಾರ ಪಾತ್ರಲಿ ರಡ್ಡನೆ ವಿಷಯ ಸಂಬಂಧದ ಬಗೆಯನ್ನು ಪಂಡೆ ಅಂದು ಕೆಲವೆರ್ನ ಗುರ್ತಾಯಿನೇ ಸ್ವಸಹಾಯ ಸಂಘಕ್ಕೆ ಪ್ರಗತಿ ಯೋಜನೆಗೆ ಈಜಿನ ಧರ್ಮಸ್ಥಳ ಯೋಜನೆಗೆ ಸೇರ್ನ ಬೊಕ್ಕ ಇಲ್ಲಿ ಪದಗ್ರಹಣ ಅಂಡು ತೂಲೆ ಏತು ಸಾಂಪ್ರದಾಯಿಕವಾಯಿನಂಚಿನ ಜೋಡಣೆವು ಆ ಅಧಿಕಾರದ ದಾದ ರೂಪುರೇಷಲುಂಡು ಐನು ಸೇರೊಂಡಿನಂಚಿನ ಪುಸ್ತಕಲೇನು ಬಚ್ಚಿರದಿರತ್ತ ಮಿತ್ತುದಿ ಇದು ಕೊರಿಯರು ಸಮೃದ್ಧಿದ ಸಂಕೇತಲ ಅಂದು ಈ ಬಚ್ಚಿರ ಕೊರಪುನಿ ಬಂದ್ಬಿಟ್ಟು ಚಾಲನೆಲ್ಲ ಅಂದು ಒಂದು ಜನಕ್ಕೆ ಬಚ್ಚಿರ ಕೊರ ನಾವು ಅಲ್ತರದ್ದು ಮುಂದುವರಿಯುವುದು ಅರ್ಥ ಅಲ್ಲಿ ನೆಂಪು ಮಲ್ತಂದು ಹಿಂಗೆ ಗೊತ್ತುಂಡು ಐತೆ ಪಿರವು ಎತ್ತು ಜನತ ಶ್ರಮ ಉಂಡು ಬೇತೆ ಪಾತೆರ ಬುಡ್ಚಿ ಈತು ಸಂಖ್ಯೆಡಿ ಐತಾರದ ಮಧ್ಯಾಹ್ನ ಮುಟ್ಟ ಇನಿ ಆರ್ಲ ಉಲ್ಲೇರಿ ಅರ್ಗ ರಜೆ ಅತ್ತ ಜೋಕ್ಲೆಗಳ ರಜೆ ಅತ್ತ ಇಂಚೆ ಇತ್ತಂದಲ್ಲ ನಿಖಿಲ ಪುರುಷೋತ್ತು ಮಲ್ತದ ಬರ್ತದ ಈ ಶಾಲೆದ ಅಂಗನಡು ಸೇರಿದಾರ ತೂಲೆ ಕೋಡೆ ರಾತ್ರಿ ಮೂಲು ಮಲ್ತಿನ ಅಟ್ಟಣೆ ನಮಗೂ ಗೊತ್ತುಂಡೆ ಮೂಲು ಸೇಮತಿಗಿಂಚ ಕಟ್ಟದೇರು ಬಾರಿ ಪೊರ್ಲುದ ಕಣ್ಣು ಇಪ್ಪುನಲ ಕಂತಿರುವಂಜ ರಂಗೋಲಿ ಮಾಡ್ದೇರು ತೂಲೆ ಬಾರಿ ಶೋಕಾತನವು ಈ ದೀಪಗಿಂಚ ಅಲಂಕಾರ ಮಲ್ತೇರು ಮೂಲಿ ಈತು ವ್ಯವಸ್ಥೆ ಆತಲು ಅಕಳೆಗ್ ಮುಕ್ಳೆಗ್ ದಾದಾಜಿ ಪಂಡಲ ಆ ಪುಷ್ಪಗುಚ್ಚ ತುಲೆ ಕ್ರೋಟಾನ್ ಇರೇನು ಬಹುಶಃ ಇನಿ ಬೇತೆ ಮಲ್ಲ ಸಮ್ಮೇಳನ ಇಲ್ಲ ಕೊರಪೇರು ಸುರೂಟ ಇನ್ನು ಪರಿಚಯ ಮಲ್ತೀನಿ ಸ್ವಸಹಾಯ ಸಂಘದಲ್ಲಿ ಆ ನಮೂನೆದ ಒಂಜಿ ಗುಚ್ಚ ಮಲ್ಪೋಲಿ ಕಸದಿಂದ ರಸ ಮಲ್ಪೋಲಿ ಇದನ್ನ ಇಲ್ಲಾಡು ಉಪ್ಪುನಂಚಿನ ವಸ್ತು ಪೂನೆ ಒಂದು ಒಂಜಿ ಪೊರ್ಲುದ ಐತ ಮಲ್ಪೋಲಿ ಪನ್ಪುನೈತ ಒಂಜಿ ಪರಿಕಲ್ಪನಾ ಕನ್ನ ಸ್ವಸಹಾಯ ಸಂಘದ ಗ್ರಾಮಾಭಿವೃದ್ಧಿ ಯೋಜನೆಲೆ ಅಂಚಾದು
ಇನ್ನೆಂತ ಪಿರಾವು ಏತ್ತು ಜವನ್ನತ್ತ ಪರಿಶ್ರಮ ಉಂಡಿದ್ದು ಏತ್ತು ಕಾಂಡೆ ಪುಲ್ಯಗಳು ಅಕ್ಕದು ಪೂರಕಲಿ ಏತ್ತು ವ್ಯವಸ್ಥೆ ಮಾಡ್ತು ಉಪ್ಪೇರು ಇಂದು ಪೂರ ಒರ್ಮೆ ಇಟ್ಟದು ಒಂಜಿ ಕೊಡಿ ಅಡಿತ್ತವಲ್ಲ ಉಪ್ಪುನಂಚಿನ ಸತ್ಯವಲ್ಲಕ ಒಂಜಿ ಸೂರು ದಡ್ಡಿಟ್ಟು ಒಂಜಿ ದೊಂಪ ದಡ್ಡಿಟ್ಟು ಸೇರಿದರೆ ಏಕ ಮನಸ್ಸು ಬೇಲೆ ಮಲ್ಪರೆ ಏಕ ಉದ್ದೇಶದ ಸಾರ್ಥಕ್ಯದ ಕಡೆಗೆ ನಡಪರೆ ಮುಖ್ಯ ಪ್ರೇರಣೆ ಕಾರಣ ಆತೀನಿ ಸ್ವಸಹಾಯ ಸಂಘ.